ಆಯ್ತು ಬರ್ಸ ಫ್ರೆಂಡ್ಸ್ ಸಜಿಪ ಬೋಳಿಯರ್ ಅಂಚು ಪೋಪುನಕ್ಲೆ ಪೂರ ಇಂಚನೆ ಯೂಟರ್ನ್ ಹಾಕದೆ ಪೋಡಾಪುನು ಕುಡ್ಲದ ವಿಷಯ ಯಾನ್ ಇಜ್ಜಿ ಏತ್ ಪೊರ್ಲುದ ರೋಡ್ ತುಲೆ ಛೇ ಲಡಾಖ್ ಪಾರ್ಟ್ 2 ಲಡಾಖ್ ಪಾರ್ಟ್ 2 ನ ಇನ್ನೊಂದು ಸ್ಟೋರಿ ಡಾಮರ್ ಇತ್ತದ ಡಾಮರ್ ಅತ್ತವ್ ಇತ್ತದ ಲೆಕ್ಕೊಡು ಪಾಯ್ಸಂದೆ ಪನೊಂದು. ಆಯ್ತು ಬರ್ಸ ಫ್ರೆಂಡ್ಸ್ ಹಾಯ್ ಹಲೋ ನಮಸ್ತೆ welcome back to my channel ಇಂಜಲರ್ ಮಾತೆಲ್ಲ ಮಾತೆರಿಗಳ ಚಾನಲ್ ಕೂಡ ಸ್ವಾಗತ ಸುಸ್ವಾಗತ ಪನೊಂದು ಇತ್ತದ ಈ ಬರ್ಸದ ವಿಡಿಯೋ ನೀವು ಸಿಗುವಂತಂದಲ್ಲ ಮತ್ತೆ ಬೀಸೋಡ್ದು ಬಾಣೆದ ಒಂಚಿ ಪೋಂದುಲ್ಲ. ಸೊ ಬರ್ಸ ಟೂ ಮಚ್ ಆಫ್ ಬರ್ಸ ಬರೊಂದುಂಡು ಪನೊಲಿ ಪಂಡ ಬಾರಿ ಜೋರ್ಡು ಬರ್ಸ ಉಂಡು ಗೊತ್ತಾಪುಂಡು ಕ್ಯಾಮ್ರಾಡ್ ತೂನಗನೆ ಎದುರುಡು ಪೂರ ಬಾರಿ ದಾದ ತೋಜ್ಜಿ ನಮ್ಮನೆ ಬರ್ಸ ಬರೊಂದುಂಡು ಎರಡು ಗೊತ್ತಾಪುನ ಇಜ್ಜ ಗೊತ್ತಿಜ್ಜಿ ಬಾಣೆರ್ದ ಡ್ರೈವರ್ ಅಂಚಿ ಮುಟ್ಟ ಬತ್ತ. ಸೊ ಯಾನಿತ್ತೆ ಬೋಳಿಯರ್ದ ಅಂಚಿ ಪೋಂದುಲ್ಲೆ ಭಯಂಕರ ಗಾಳಿ ಬರ್ಸ ಗಾಳಿ ಗಾಡಿ ಪೋನಾಗಂತ ಜಾಸ್ತಿ ಉಂಟಾತೆ ಎಂಚ ತೂನಾಗ ಗಾಳಿ ತೋಜ್ಜು ಅಲ್ಲ ಒಂಜಿ ಇರೆಲ್ಲ ಪಂದುಜಿ ಬರ್ಸ ಮಾತ್ರ ಬಾರಿ ಜೋರ್ಡು ಬರೋದುಂಟು ಗೊತ್ತಾಗ ಸೌಂಡ್ ಲಾಂಛನ ಭಯಂಕರ ಕೇನೊಂದುಂಡು ಯಾನ್ ಪಾತೆರ್ನ ಕೇಂಡ ಗೊತ್ತಿಜ್ಜಿ ಓಂಟೆ ನಾಲ್ಡು ಬತ್ತು ಊಂದು ದೀಪೇನ್ ಎನ್ನ ಎಂತ ದಾಯ ಪಾತೆರ್ನ ಮೆಲ್ಲ ಕೇನು ಪಂಡ ಮೈಕ್ ಫಿಕ್ಸ್ ಮಂತದ್ಲ ಏನು ಮೈಕ್ನ ನಮ್ಮ ತರೆತ್ತ ಪಂಡ ಬ್ಯಾಕ್ ಸೈಡ್ ಸ್ವಲ್ಪ ದೀತ ದಾಯ ಪಂಡ ಈ ಮುಲ್ಪ ಸೈಡ್ ಅತನ ಫ್ರಂಟ್ ದಿಂದ ನೀರು ಬೂರ್ದು ಮೈಕ್ ಹಾಳಾಪುನು ಅದಕ್ಕೋಸ್ಕರ ಏನು ಮೈಕಂದು ಬ್ಯಾಕ್ ಸೈಡ್ ಫಿಕ್ಸ್ ಮಂತೆ. ಸೊ ಒಂತೆ ಲೋ ಕ್ವಾಲಿಟಿ ಪಂಡ ವಾಯ್ಸ್ ಒಂತೆ ಲೋ ಕೇನು ಬರ್ಸ ಬತ್ತನ ಇಜನ ಕರೆಕ್ಟ್ ಕೇಂಡು ಸಾಧಾರಣ ಬರ್ಸ ಬತ್ತನ ಒಂಚೆ ಲೋ ಕೇನು ಒಂದು ಆಪುನೆ ಯಾನೊಂದು ಜೋಡು ಪಾತೆರ್ನ ಕರೆಕ್ಟ್ ಕೇನು ಒಂದು ಆಪುನು. ಸೊ ಐಕೋಸ್ಕರ ಒಂತೆ ಜೋಡು ಪಾತೆರ ಒಂದುಲ್ಲೆ ಅವಲ ಕೇಂಡ ಇಜ್ಜಾನು ನಾನು ವಿಡಿಯೋ ತೂನಾನೆ ಗೊತ್ತಾವಡತ್ರಿ ಅಂಚ. ಸೊ ನಮ್ಮತ್ತೆ ಮೆಲ್ಕಾರ್ದ ಓವರ್ ಬ್ರಿಡ್ಜ್ ಇರಲ್ಲ ಅಂತ ತಿರ್ತ್ರೆ ಪಾ ಐಟ್ ಪಾಸ್ ಆಯ್ರ ಒಂಜ ಮನೆ ಹೇಳಿ ಪಾಸ್ ಆಡಿತ್ತು. ಸೊ ಇತ್ತ ಐಜಿನ ನಮ್ಮೈತೆ ಪಿರ ಇಂಚ ಯೂಟರ್ನ್ ಹಾಕೋದು ಬರೋಡು ಹಾಕೊಂಡು ಮೆಲ್ಕಾರ ಪೋಪುನಕ್ಲೆ ಪೂರ ತಿರ್ತು ಸಜಿಪ ಬೋಳಿಯರ್ ಅಂಚು ಪೋಪುನಕ್ಲೆ ಪೂರ ಇಂಚನೆ ಯೂಟರ್ನ್ ಹಾಕದೆ ಪೋಡು ಹಾಕೊಂಡು ಮನಿ ಪಂದ ಕುಲ್ಲೋಡು ಮರುವಾಯಿ ಬಾಯಿ ಮುಚ್ಚಿಲೆಕ್ಕ. ಆದ ಮಲ್ಪಲೆ ಅಕಲೆ ಆಪ್ಷನ್ ಇಜ್ಜಿ ಇಂಚನೆ ಇಪ್ಪುನೆ ಆಪ್ಷನ್ ಕೊಡ್ತೀನಿ ಅಕಲಿ. ತೋಲಿ ಇಂದು ನಮ್ಮ ಮೆಲ್ಕಾರ್ ಟು ಮ್ಯಾಂಗ್ಳೂರ್ ಪಂಡ ಮೆಲ್ಕಾರ್ ಮುಡಿಪು ಅತನ ಪನಲ್ಬೈಲು ಪೋಪಿನ ಇಂಚ ರೂಟು. ಸೊ ಪನಲ್ಬೈಲು ಪೋಡಂಡ ನಮ್ಮ ಮಾರ್ನ ಮೇಲೆ ಹಿಡ್ದು ಲೆಫ್ಟ್ಗೆ ಎತ್ತ ನೋಡು ಸರ್ತ ಪೋಂಡ ಮುಡಿಪು ಮುಡಿಪುಡ್ದು ಕುಡ್ಲ ಅಂಚಿ ಕಾಸರಗೋಡು ಪೂರ ಬೈರಾಪುಂಡು. ಸೊ ನಮ್ಮಿತ್ತೆ ಮಾರ್ನ ಬೈಲು ಮುಟ ಮುಟ ಉಲ್ಲ. ಸೊ ಬರ್ಸ ಬಾರಿ ಜೋರುಂಡು ದಾದ ವಿಷಯ ಪಂಡ ಬರ್ಸ ಈತದ ಈ ವರ್ಷ ಸಾಧಾರಣ ಒಂಜಿ ಬರ್ಸ ಬರಿಯಲು ಸುಧಾ ಒಂಜಿ ರಡ್ಡ್ ರಡ್ಡಾರು ತಿಂಗಳು ಮುಟ ಮುಟ ಒಂದು ಬರ್ತದೆ ಆಂಡಲ ಈತ ಬರ್ಸ ಬರ್ತದಲ್ಲ ಒಂಜಿ ಪೊರ್ತುಡು ಒಂಜಿ ಚೂರು ಬರ್ಸ ಉಂತುಂದ ನಗಸಕ್ಕೆ ಸ್ಟಾರ್ಟ್ ಆಪುಂಡು ನಿಕಲೆಗಲ ಆಪುಣ ಇಜ್ಜ ಪಲ್ನೆ ಇವರ ಅಂದ್ ನಂದು ಪಲ್ಲೆ ಅತ್ತಂಡ ಅತ್ತ ಪಲ್ನೆ ಹಾಂ ಅಂಚೆನೆ ಬೊಕ್ಕೊಂಜಿ ವಿಷಯದಾದ ಪಂಡ ಈತ ಈತ ಬರ್ಸ ಬೈದನು ಆಂಡಲ ಒಂಜಿ ನಮ್ಮ ದಕ್ಷಿಣ ಕನ್ನಡ ಬೊಲ್ಲ ಅಂದ್ ಬೈಜಿ ಕುಡ್ಲದ ಬೇತೆ ವಿಷಯ ಬುಡ್ಲೆ ಕುಡ್ಲದ ವಿಷಯ ಯಾನ್ ಇಜ್ಜಿ ಅವು ಬೊಲ್ಲ ಕೃತಕ ಬೊಲ್ಲ ಅವು ಕೃತಕ ಬೊಲ್ಲ ಪಂಡೆ ನೈಸರ್ಗಿಕವಾದ ಬೊಲ್ಲ ಒಲ್ಲ ಬೈಜಿ ಯಾನ್ ತೂಯಿನ ಮಟ್ಟಿಗೆ ಬಂಟ್ವಾಳ ಆವಡ್ ಅತ್ತಂಡ ಒಲ್ಪಲ ಒಂಜಿ ಸುದೆ ಕೈತಲಿಪ್ಪಿನ ಏರಿಯಾಡ್ ಓಲ ಬೊಲ್ಲ ಬೈದನ ಈ ವರ್ಷದ ಎಂಕ್ ಆತ್ ಗೊತ್ತಿಜ್ಜಿ ಓಲ ಓಲ ಸ್ಟಾರ್ಟಿಂಗ್ ಅವಳ ಬೈದಿನ ಅವರ ಬೈದಲಕ ಉಂಡು ಅವಳ ಆತ್ ಮಲ್ಲ ಬೊಲ್ಲದಲ್ಲ ಬೈಜಿ. ಸೊ ಅಂಚ ಇಜಿನ ಒಂಜಿ ರಡ್ಡ್ ಮೂರು ಸಲ ವರ್ಷ ಈತ್ ಬರ್ಸ ಬನ್ನಗ ಒಂಜಿ ಬರ್ಸ ಈತ್ ಬರ್ಸ ಬನ್ನಗ ಒಂಜಿ ಬೊಲ್ಲ ಬರಂದೆ ಕುಲ್ಲುಂಡ ಈತ್ ಸಲ ಈತ್ ಬರ್ಸ ಬರ್ತೇನೆ ಇತ್ತೆ ಮುರಾಂಟಿ ಬರ್ಸ ಬರಂದೆ ಉಂಡು ಕಂಟಿನ್ಯೂ ಒಂಜಿ ಚೂರು ಬುಡಂದೆ ಒಂಜಿ ರಡ್ಡ್ ದಿನ ಬುಡ್ತನದನ್ನ ಆತೆ ಆಂಡ ಕಂಟಿನ್ಯೂ ಬರ್ಸ ಬರೋದುಂಡು ಆಂಡ ಬೊಲ್ಲ ಒಂಜಿ ಏರುಜಿ ಬೊಲ್ಲ ಏರ್ನಂಚಿನ ಬರ್ಸ ಬೈಜಿ ಇತ್ತೇಟ 25 ತಾರೀಕು 25 ತಾರೀಕು ಈತ್ ಪಂಡ ಇನಿ ಅಮಾವಾಸ್ಯೆ. ಸೊ ಆಟಿದ ಅಮಾವಾಸ್ಯೆ ದಿನ ಈತ್ ಬರ್ಸ ಬೈದು ನಿಮ್ಮ ಈ ಅಷ್ಟು ಬರ್ಸ ಬರೋದುಂಟು ಕಾಂಡೇರ್ದಿಂಚ. ಸೊ ಇನಿತ ಬರ್ಸಾಗ ತೂವೋಡು ನನ್ನ ಐತ ಎಂಚಿನ ಅಂದು ನನ್ನ ಲಕ್ಷಣದಾಲ ಇಜ್ಜಿ ಬೊಲ್ಲ ಏರ್ನ ಗಾಳಿ ಇಜ್ಜತೆ ಗಾಳಿ ಇತ್ತನಂತೆ ಬೊಲ್ಲ ಏರ್ನ ಲಕ್ಷಣ ಉಂಡು. ಸೊ ಗಾಳಿದಾಲ ಇಜ್ಜಿ ಬರ್ಸ ಮಾತ್ರ ಕಂಟಿನ್ಯೂಸ್ ಆಗಿ ಬರೋದುಂಡು. ನಮ್ಮ ಸಜಿಪದ ರೂಟ್ ತೂವೊಲಿ ಓ ಒಂಜಿ ಚೂರು ಲೇಟ್ ಇಜ್ಜಿ. ಓ ಈ ವರ್ಷ ರಿಪೇರಿ ಮಂತೇರಿ ಈ ವರ್ಷಗ ಆಂಡು ಒಂಜಿ ಬರ್ಸಗ ಬೋದಾಂಡು ರಿಪೇರಿ ತುಲೆ ಏತು ಪೊರ್ಲುದ ರೋಡ್ ತುಲೆ ಶ್ಯಾ. ಲಡಕ್ ಪಾರ್ಟ್ 2 ಲಡಕ್ ಪಾರ್ಟ್ 1 ನಮ್ಮ ಅಣ್ಣಲಿಕ್ಕೆದ ಒಂಜಿ ಮಂತಿರ್ತದೆ ಎಂದು ಲಡಕ್ ಪಾರ್ಟ್ 2 ಅಂಚ ಉಂಡು ರೋಡ್. ಡಾಮರ್ ಇತ್ತದ ಡಾಮರ್ ಅತ್ತವು ಇತ್ತದ ಲೆಕ್ಕೊಡು ಪಾಯ್ಸಂದೆ ಪನೊಂದು. ಅಲ್ಪ ಅಲ್ಪ ಓಲ ಸರಿಯಿಂದಿಜ್ಜಿ ತುಲೆ. ಎಂಕಲ್ನ ಗಾಡಿಗೆ ಆಪುಂಡು ಆಫ್ ರೋಡ್ ಎಕ್ಕು ಪೂರ ನಡಪುಂಡು. ಅಪ್ಪ ಈ ಆಕ್ಟಿವ್ ಆತನ ಬೇತೆ ನಾರ್ಮಲ್ ಇಂಚ ಎಲ್ಲೆಲ್ಲಿ ಗಾಡಿ ಮಾತ ಓಪನ್ ಪಂಡ ವೀಲ್ ಇಲ್ಲದ ಗಾಡಿ ಪೂರ ರಪ್ಪ ಅಂದ ಎಂಕಲ್ನ ಗಾಡಿಯೇ ಒಂಜಿ ಗುಂಡಿಗೆ ಪೂರ ರಿಮ್ ಬೆಂಡ್ ಆಪುಂಡು ಕಂಟ್ರಾಪ್ಜಿ ಅಂಚಿನ ಅಲ್ಪ ಎಲ್ಲೆಲ್ಲಿ ಗಾಡಿನ ಪೂರ ದಾದ ಮನ್ಪೆರ ದೇವರಿಗೆ ಗೊತ್ತು. ಬರ್ಪುಂತಲ್ಲ ಮೇಲ್ಗೆ 12 ಒಂಜಿ ರಿಕ್ಷಾ ಉಂಡು ಎದುರು ಗಾಡಿ ಬರೋದುಂಟು ಲೆಕ್ಕ ಗೆಜ್ಜಿ ಗಾಡಿ ಇಜ್ಜಿಂದ ಲೆಕ್ಕ ಬೇಕಾ. 12 ಒಂಜಿ ರಿಕ್ಷಾ ಬರೋದುಂಡು ಇಮ್ಮೆಟ್ ಬಸ್ ಉಂತುದುಂಡು. ಓಕೆ ಗೋಯಿಂಗ್ ಗೋಯಿಂಗ್ ಓಲಿ ಕಂಡ ಬತ್ತದೇರು ಬತ್ತಿನ ಕಂಡ ಗೊತ್ತಾಗ್ತದೆ ನಾನು. ಸೊ ಉದ್ದ ಕಂಡ ತತ್ತದೇರು ಹಣ್ಣೈತಿ ಕ್ಯಾಮರಾಡ್ ತೋಜಿಪಾವಣ ಅಥವಾ ಪುರ್ಸೋದಿದ್ದಿ. ಎಲ್ಲ ಕೊಡು ವ್ಯವಸಾಯವೇ ಪಂಡೆ ಲಾಸ್ಟ್ ವಿಡಿಯೋ ಕಂದಿತ್ತು ವ್ಯವಸಾಯ ಇತ್ತೆಲ್ಲ ಮಂತೊಂದಿಲ್ಲ ಉದ್ಯೋಗ ನಾಡೊಂದು ಐತ ಡಿಪೆಂಡ್ ಆದಿಲ್ಲ. ಸೊ ಐತೆ ರೋಡು ಚೆನ್ನಾಗಿಲ್ಲ. ಲಡಾಖ್ ಪಾರ್ಟ್ 2ನ ಇನ್ನೊಂದು ಸ್ಟೋರಿ ಲಡಕ್ ಪಡಕ್ ಲಡಕ್ ಆತು ಲಡಕ್ ಪಡಕ್. ಓಕೆ ನಮ್ಮ ಸಜಿಪ ಸಜಿಪಗಿತ್ಯ ರೋಡ್ ದೈ ನಡ್ತಿರ್ತದೆ ಗುಂಡಿಡು ಅನ್ಪಣಿ ಪಂಚಾಯತ್ ಆಗಲಿ ಅಲಿಮಂತ ಜನ ದಯ್ಯ ನೋಡೋಡತ್ರಿ ಗುಂಡಿಡು. ಗೌರ್ಮೆಂಟ್ ಹಿಡ್ದು 100 ರೂಪಾಯಿ ಸ್ಯಾಂಕ್ಷನ್ ಆಪುಂಡು ಪನ್ಕ ಅವು ಇಡೇ ಪತ್ತೆ ಎತ್ತನಕ ಖಾಲಿ 20 ರೂಪಾಯಿ ಮಾತ್ರ ತಿಕ್ಕು. ಇತ್ತೆ ದೈ ನಡ್ತಿರ್ಬೇಕು ಅಂತದೇ ಐಂಡು ಕಂಗದ ಐದಿದ್ದು ನಾನು ಗೌರ್ಮೆಂಟ್ ಉಂಡದ ಎಂಕಲ ಗೌರ್ಮೆಂಟ್ ಸರಿ ಮನ್ಪುಂಡು ಎಂಚ ಒಂಜಿ ವರ್ಷದ ರಿಪೇರಿಗೆ ಮಾತ್ರ ಮೇಂಟೆನೆನ್ಸ್ ಬೊಕ್ಕ ಅಡೇಗೆ ಪಿರ ಪಿರ ಬೇಲೆ ಅವಟ್ಸ ಮನ್ಪುಣಿ ಬೇಲೆ ಮನ್ಪುನಕ್ಲೆಗೆ ಬೇಲೆ ಅವಡು ಪಾಪ ಗೌರ್ಮೆಂಟಿಗೆ ಕಾಸು ಆವಡು ಬೇಲೆ ಮನ್ಪುಣಿ ಕಾಸು ಎತ್ಲ ಇಜ್ಜ ಗೌರ್ಮೆಂಟ್ ಬೊಕ್ಕ ದಾನೆ ದುಂಬು ಪೂರ ಒಂಜಿ ಡಾಮರ್ ಪಾಡ್ಡ ಒಂಜಿ ಏತ್ ಸಮಯ ಬರೋಂದಿತ್ತನೆ ಇತ್ತದ ಡಾಮರ್ ದಾಲಜ್ ಎಣ್ಣೆ ಪಾಡ್ದು ಎಲ್ಲ ಹೋಗ್ನ ಡಾಮರ್ಲ ಎಲ್ಲ ಕೊಟ್ಟು ತೂತಿಜಾರ ವೀಡಿಯೋಡು ಪೂರ ಕೈಟ್ ದೆಪ್ಪುನ ಡಾಮರ್ ಪೂರ ಅವಜ್ಞಾನಿಕ. ಸಜಿಪ ನಾಲ್ ಮಾರ್ಗ ಕೋಟೆಕಣಿ ಎಲ್ಲ ಸಜಿಪಡಿ ಸಜಿಪದಾಗಲಿತ್ತನ್ನ ಒಂಜಿ ಕಮೆಂಟ್ ಹಾಯ್ ಪನ್ನೆ ಅಂಚನೆ ಚಾನೆಲ್ ತಗೊಂಡಿತ್ತನ್ನ ವೀಡಿಯೋ ತಗೊಂಡಿತ್ತನ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ರೋಡ್ ಉಂಟು ನಾ ಮಂಡೆ ಶಾರದಾ ಶಾರದಾ ಅಂಬಿಕೆ ಶಾರದಾ ಬೋಂಡು ತೂವಡಿ ಮುಲ್ಪದಂಜಿ ರೋಡ್ದ ಅವಸ್ಥೆ ತೂಲೆ. ಲಡಾಖ್ ಬಡಕ್ ಲಡಕ್ ಪಡಕ್ ರೋಡ್ ತುಲೆ ಭಾರಿ ಶೋಕದ ರೋಡ್ ಮಾತ್ರ ದಾಲಾಡ್ ಗುಂಡಿ ಗುಂಪು ಗುಂಡಿ ಗುಂಪು ಯಾರ ಪುಣ್ಯಾತ್ಮರು ಕಣಿದೆ ತೋರ್ತಾರೆ ರೋಡ್ ಸೈಡ್. ಮತ್ತು ಯಾನ್ ಖಾಲಿ ಈ ರೋಡ್ ತಂದತ್ತು ಸಾಧಾರಣ ನಮ್ಮ ದಕ್ಷಿಣ ಕನ್ನಡ ಯಾನ್ ತೂಯಿನ ಉಲಾಯಿ ಉಲಾಯಿ ರೋಡ್ ಒಂಜಿ ಏತ್ ಒಂಜಿಲ ಸರಿತಾ ಅಂದಿಜ್ಜಿ ಊರ ಇಂಚೆನೆ ಇಪ್ಪಣೆ ಒಂಜಿ ನಿಕುಲು ಎಡೆ ನಮ್ಮ ಬೆಂಜನ್ ಪದವು ರೂಟ್ ಆದ್ ಸೀದಾ ವಾಮಂಜೂರು ಪೋಡು ಆ ರೋಡ್ ಒಂಜಿ ತೂವೊಡು ಶೇ ಅವು ರೋಡ್ ಬಂಡ ರೋಡ್ ಐನ್ ಲಡಕ್ ಪಾರ್ಟ್ 3 ಮನ್ಪುಲಿ ಎಂಚ ಉಂಡು ರೋಡ್ ಲಡಕ್ ಪಡಕ್ ಪಾರ್ಟ್ 3 ಎಂಚಿನ ಪಂಡ್ದು ಸುಖ ಒಕ್ಕಡೆ ಜನ ಬೇರೆಗೆ ಪನ್ಪುನಿ ಒಕ್ಕಡೆ ಎಂಕಲು ಬೊಬ್ಬೆ ಹೊಡೆದು ದೊಂಡದ ಬಾಯಿ ವಸಾಜ ಹೊಡತ್ತೆ ಬಾಯಿ ಬರಂದಿ ನೀನು ನಮನೆ ಮಿನಿಸ್ಟರ್ ಮಲ್ಪುನಿ ಬೊಕ್ಕ ನಮ್ಮ ಕ್ಲೀನ್ ಇರ್ಪುನಿ ಐಕ್ ಮನ್ಪಂದು ನಾಚಿಗೆ ಅದು ನೀರಾದ ಕರದ ಮಣ್ಣಾದ ಬೋಡು ಅವು ಪದ್ಯ ಮಣ್ಣು. ಮತ್ತೆ ಮಳೆಯಾಗಿದೆ ಮತ್ತೆ ಮಳೆಯಾಗಿದೆ. ಕರ್ಕಶ ಮರೆ ಕರ್ಕಶ. ಯಬ್ಬ ಹೆಚ್ಚಿನ ರೋಡ್ ಆತೀನಿ ಮಾರೆ ಶೇ ಈತ ಮಾತ ಪೋತು ನಮ್ಮ ರಾಣಿ ಇತ್ತಿಜ್ಜಾಂಡ್ ರೋಡ್ ಸೈಡ್ ಬೊಕ ಕಣಿ ಇಜ್ಜಿನ ರೋಡ್ ಪೂರ ನೀರುಡೆ ನೀರು ಪೂರ ರೋಡ್ಡೆ ಪೋಂಡ ಬೊಕದಾದ. ಓಕೆ ನಮ್ಮ ಬೋಳಿಯರಿಗೆ ಎತ್ಯ ಎಂಚಲ ಗೊಂಡಿದಪ್ಪ ಅದು ಗೊಂಡಿದಪ್ಪ ಅಂದ್ ಬರ್ತದೆ. ಸರವು what is the ಸರವು ಶರವ್ವ ಶರವ್ವ ಸರವು ಮಹಾಗಣಪತಿ ಧ್ವಜ ಅತ್ತ ಸರವು ಒಂದು ಊರುಂಡ ಬೇತೆ ಎಂತ ವರ್ಷ ಕಮ್ಮಿ ಉಂಡು. ಇದನ್ನ ನೆಟ್ಲ ಬೊಲ್ಲ ಏರಂತ ಮಾರ ಈ ಸರ್ತಿ ನೆಟ್ಲ ಇಜ್ಜಿ ಬೊಲ್ಲ ನೆಟ್ಲ ನೆಟ್ಲ ಇಟ್ಲ ನೆಟ್ಲ ಆಗ್ತದೆ ಕಲ್ಲಡ್ಕದ ನೆಟ್ಲ ನೆಟ್ಲ ಬಂಡ ನೆಟೇಲ ಅವೇನೇನು ಜಾಯಿಂಟ್ ಮಂತದ್ದು ನೆಟ್ಲ ಅನ್ನಿ ಅತಿ ನೆಟೇನೆ ಆಣಿ ಅನ್ ಬೂಡ್ದಿನಿ ಆಕ್ಸಿಡೆಂಟ್ ಆತಿನ ಪ್ಲೇಸ್ ಸೀದಾ ಬರ್ತದೆ ಸ್ಕೂಲ್ ವ್ಯಾನ್ಗೆ ಡಿಬ್ಬ ದೀತನೆ ಜಂತಲ್ಲ ಮಿಸ್ಟೇಕ್ ಪನ್ನೋಡತ್ರಿ ಬೇಕಾದ ಅನ್ಕೊಂಡು ನಾ ಇಂಚ ಟರ್ನ್ ಅಂದೆ ಆರಾಮ ಹಿಡ್ದು ಬೈದಿನಿ ಆರು ಬನ್ನಾಗಲ ರಾಂಗ್ ಸೈಡಿಗೆ ಬರ್ಪುನ ಗಾಡಿ ಮಲ್ಲ ಗಾಡಿ ಯಾನ ಸಾಧಾರಣ ಮಿಡ್ಲ್ ಹಿಡುತ್ತೆ ಯಾನ್ ಬೊಕ್ಕಲ ಬರೀ ಕೊಯ್ತೊಂದು ಬೊಕ್ಕಲ ಕೊನೋದು ದೀಯ ಎಂಚಲ ಬೈಕ್ ಸ್ಕೂಲ್ ವ್ಯಾನಿಗೆ ಬಸ್ಸಕ್ಕೆ ಅಂಚೊಂಜಿ 20,000 ಖರ್ಚಾದಿತ್ತು ಬೈಕಿಗೆ. ಸೊ ಆದ ಒಂಜಿ ವರ್ಷ ಒಂದು ಬತ್ತಂಡು. ಸವಿ ನೆನಪು on the spot. ಕದ್ಮ ಬಾಳಿಕೆ ರಸ್ತೆ ಇಂದು ಪೂರ ಬೊಳ್ಳಾಡು ಮುರ್ಕೊಂಡಿತ್ತಾನೆ ಈತು ಹೊಡ್ತು ಈ ಬರ್ಸಡು ಬೊಳ್ಳಾಡು ಮುರ್ಕೊಂಡಿತ್ತಾನೆ ಈ ಪ್ಲೇಸು ಇಂದು ತೋಡು ಉಂಡತೆ ಈ ತೋಡು ಫುಲ್ ಅದು ಬೊಲ್ಲ ಬರುವಂತ ಈ ಸರ್ತಿ ತೋಡ್ಲ ಫುಲ್ ಆಪುಜಿ ಬೊಳ್ಳಲ ಹೆಚ್ಚು ವರ್ಷ ಮಾತ್ರ ಕಂಟಿನ್ಯೂ ಬರ್ಪು ಪಿರಿ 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 ವರ್ಷ ಎಡ್ಡೆ ಪ್ಲೇಸ್ಡ್ ಗಾಡಿ ಉಂತದಿರು ಮಾರೆ ಸಾರಿ ಕಾರ್ ಹಿಡಿದ್ರು. ಓಕೆ ಫ್ರೆಂಡ್ಸ್ ಬಾಯ್. ನಾನು ಈ ವಿಡಿಯೋ ನಾನು ಇಡೀ ಎನ್ನು ಮನ್ಪೆ ಇಕ್ಲೆಗ್ ದಾದನ ಒಂಜಿ ಕೆಲವು ವಿಷಯ ಪಂಡೆ. ಸೊ ಬೊಕ್ಕ ಲಡಕ್ದ ರೋಡ್ ಪೂರ ತೂಯರ್ ನಿಕ್ಲು. ಸೊ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಇಜ್ಜ ಗೊತ್ತಿಜ್ಜಿ. ಇಷ್ಟ ಆಂಡ ವಿಡಿಯೋ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಅಚ್ಚನೆ ಏರನ್ಲ ಸಬ್ಸ್ಕ್ರೈಬ್ ಮಲ್ಪಂದೆ ವಿಡಿಯೋ ತಗೊಂಡಿತ್ತಿಂಡ ವಿಡಿಯೋನ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತಲೆ ಬೆಲ್ ಬಟನ್ ಒತ್ತಲ್ನೆ ಪನೊಂದು ಇನ್ನಿತ ಈ ವಿಡಿಯೋ ನಾನು ಇಡಿಗೆ ಒಂದು ಎಂಡ್ ಮಂತೊಂದುಲ್ಲೆ. Thank you so much ಮಾತೆರೆಗ್ಲ. ಚರಣ್ ರಾಜ್ ಕಾಕೆರೆ ನನ್ನೊಂಜಿ ವಿಡಿಯೋ ದಿಕ್ವೆ. Bye take care.